ಒಂಜಿ ಆಮಂತ್ರಣ ಪತ್ರ ಬಿಡುಗಡೆ ಸಮಾರಂಭಕ್ಕೂ ಬೈದಂಚಿನ ನಮ್ಮ ಕುರುನಾಡು ಮಾಗಡ ತಂತ್ರಿಗಳನ್ನ ಶ್ರೀಯುತ ರಘುರಾಮ ತಂತ್ರಿ ಮೇರೇನು ಅತ್ಯಂತ ಗೌರವಯುತವಾಗಿ ಅದು ಭಕ್ತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತೀವಿ. ಅಂಚನೆ ನಮ್ಮ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾಯನ್ನ ಶ್ರೀಯುತ ಪ್ರದೀಪ ಆಳ್ವ ಮೇರೇನು ಕೂಡ ಪ್ರೀತಿಪೂರ್ವಕವಾಗಿ ನಾನು ಸ್ವಾಗತ ಮಾಡ್ತದಲ್ಲ. ಅಂಚನೆ ನಮ್ಮ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಯನ ಶ್ರೀಯುತ ರಾಜೇಶ್ ಶೆಟ್ಟಿ ಪಜೀರ್ಗುತ್ತು ಮೆಲ್ಲ ಬರ್ತದೆ ವೇದಿಕೆ ಬರ್ತುಕೊಳ್ಳುವ ಅಂಚನೆ ನಮ್ಮ ಬಂಗಾಧರ ಗುತ್ತದ ಅರುಣ್ ಶೆಟ್ಟಿ ಮೇರೆಲ್ಲ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತೇನೆ. ಅಂಚನೆ ನಮ್ಮ ದೈವದ ಪಾತ್ರರಾಯನ ಶ್ರೀಯುತ ಸುಬ್ರಹ್ಯ ಪೂಜಾರಿ ಮೆಲ್ಲ ಬರ್ತದೆ ವೇದಿಕೆ ಬರ್ತದೆ ದೊಡ್ಡ ಬಂದು ವಿನಂತಿ ಮಾಡ್ಬೋದು ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿದ್ದಾರೆ. ನಮ್ಮ ಈ ಒಂಜಿ ಆಡಳಿತ ಸಮಿತಿಯ ಕೋಶಾಧಿಕಾರಿಯನ್ನ ಶ್ರೀಯುತ KR ಗಟ್ಟಿ ಕೊರಂತೋಡಿ ಮೆಲ್ಲ ವೇದಿಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತದಲ್ಲೇ. ಅಂಚನೆ ನಮ್ಮ ಕೋಶಾಧಿಕಾರಿಯನ್ನ ನಮ್ಮ ಕಾರ್ಯದರ್ಶಿ ಆಯ್ನ ಶ್ರೀಯುತ ಮೋಹನ್ ಗಾಣದ ಮನೆ ಮೇರೆಲ್ಲ ನಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತೀನಿ. ಅವನ ಮತ್ತು ಅವರೆಲ್ಲ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾರೆ. ಅಂಚನೆ ಈ ಒಂದು ಕಾರ್ಯಕ್ರಮ ಬೈದ ಅಂಚಿನ ನಮ್ಮ ದೃಶ್ಯ ಮಾಧ್ಯಮದ ಬಂಧುಗಳೇನು ಅಂಚನೆ ಪತ್ರಿಕಾ ಮಾಧ್ಯಮದ ಬಂಧುಗಳನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲೇ. ಈ ಒಂದು ಕಾರ್ಯಕ್ರಮ ಬೈದ ಅಂಚಿನ ಮಾತ ಎನ್ನ ಬಂಧುಗಳೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತಿದ್ದೆ. ನಂಗೆ ಮಾತೆರೆಗಳ ಖುಷಿತ ದಿನ ಇನ್ನು ಕಾಕಾಜಿ ವಿದಾಯ ಬರೋದು ಬ್ರಹ್ಮಕಲಶದ ಈ ಕಾರ್ಯಕ್ರಮಗೂ ಮಾತ ನಮ್ಮ ಬೈದ ಇನ್ನಿತ ಈ ಬುಡುಗಡೆ ಕಾರ್ಯಕ್ರಮ ಮಲ್ಪೆರಲ್ಲಿರಿ ನಮ್ಮ ಮಾಗಣದ ತಂತ್ರಿ ಆಯನಂಚಿನ ಶ್ರೀ ರಘುರಾಮ ತಂತ್ರಿಲು ಇವೊಂಜಿ ಆಮಂತ್ರಣ ಪತ್ರಿಕೆ ಆದ ಐನ್ ಎಂಚ ಬುಡುಗಡೆ ಮಲ್ಪೋಡು ಐನ್ ಏರೇನು ಲೆಪ್ಪೋಡು ಬಂಡದು ಎಂಗ್ಳೊಂಜಿ ಮೂಜಿನಾಳು ಯಾನ್ ರಾಜೇಶ್ ಶೆಟ್ರು ಅಂಚೆನೆ ಮೋಹನ್ ಮಿಕ್ಲು ಬರಪ್ಪ ಏರೇನು ಬಂಡದು ಒಂಜಿ ಆಲೋಚನೆ ಒಂಜಿ ಮಲಮಲ್ಲ ಒಂಜಿ ಗಣ್ಯ ವ್ಯಕ್ತಿಲ ನಾಲಂಜಿ ಅಂತ ಪುದರ್ ಬತ್ತನೆ ಆಂಡ ಪುದರ್ ಬತ್ತನೆ ಎಂಕ್ಲು ಏರೇನು ಲೈನ್ ಕರೆಕ್ಟ್ ಫೈನಲ್ ಮಲ್ತಿಜ ದಾಯ ಬಂಡ ತೂಕ ನಾನು ಏರು ಬರ್ಪೇರು ಐಡ್ದಲ ಮಲ್ಲ ಯೋಗ್ಯತೆ ತಗ್ಲಿ ಏರು ಬಂಡದು ಆಲೋಚನೆ ಮಾಡ್ಬಿನಾಗ ಹಿಂಗೆ ರಾತ್ರಿ ಜೊತ್ತೊಂದು ಪುನಾಗ ನೆನಪು ಹತ್ತನು ದಾದನೊಂಜಿ ದೈವಿ ಶಕ್ತಿಯ ದೈವ ಪ್ರೇರಣೆ ಅನ್ನದಾನ ನಿಖಲ್ನ ತಂತ್ರಿಲ ಲೆಪ್ಪುಲೆ ಅರಿಂದ ಬುಡ್ಪಾರು ಯೋಗ್ಯ ವ್ಯಕ್ತಿ ಪನ್ಪನ ಒಂಜಿ ಅವೊಂಜಿ ಮನಸ್ಸಿಗೆ ಒಂಜಿ ಪ್ರೇರಣೆ ಅಂಡಿ ಯಾನು ಮನದನ ಕಾಂಡೆ ರಾಜೇಶ್ವರ ಪಂಡೆ ಇಂಚೆಂಚ ಅರೆನ್ ಲೆತ್ತಿನ ಇಂಚ ಇಪ್ಪಂಡೆ ಎಡ್ಡು ಒಂಜಿ ಆಯ್ಕೆ ಸೂಕ್ತ ವ್ಯಕ್ತಿನ ಇರು ಸಿಲೆಕ್ಟ್ ಅರೆನ್ ಲೆಪ್ಪುಗ ಮೋನಡಲ ಪಂಡೆ ಇಂಚೆಂಚಾರ ಒಂಡಿರು ಅಂಚಾನೆ ಅರೆ ಲೆಪ್ಪು ನೋಡಿ ಎಂಚೆಲ್ಲ ಓದು ಲೆಪ್ಪರೆ ಬಾಕಿದಾಗ ಪೋಂಡು ಬನ್ನಿಯರೆ ಆಪುಂಡು ಅರ್ನ ಒಂಜಿ ಅಪ್ಪಣಕ್ಕೆ ನೋಡೋದಂಡ ಎಂಕುಲು ಯಾನು ರಾಜೇಶ್ ಮೋಹನ್ ಪೋದು ಅರ್ನ ಇಲ್ಲಡೆ ಪೋದು ಅರ್ನಂಜಿ ಲೆಪ್ಪುಗ ಪನ್ಪುನ ಒಂಜಿ ಇರಾದೇಡು ಪೋನಾಗ ಅರೆಗೆ ಬಾರಿ ಖುಷಿಟ್ಟು ಬಂಡಿರಿ ಯಾನು ಖಂಡಿತ ಬರ್ಪೆ ಅಂದು ಇಂಚಿನಂಜಿ ವ್ಯಕ್ತಿನ ಮುಖಾಂತರ ನಮ್ಮ ಈ ನಿತ ಕಾಕಾಜಿ ಬುಡುಗಡೆ ಮಲ್ಪುಂಡು ನಂಗೆ ಸಂತೋಷ. ಒಂಜಿ ಕಾರ್ಯಕ್ರಮ ಹೂವಿ ಮಲ್ಪುಂಡು ಯೋಗ ಬೋರ್ಡಿಗೆ ಯೋಗ್ಯತೆ ಬೋರ್ಡಿಗೆ ಅಂಚೆನೆ ನಂಗೆ ಒಂಜಿ ಇನ್ನು ಮಲ್ಪುನ ಶಕ್ತಿ ಬೋರ್ಡಿಗೆ ಇನ್ನಿ ನಂಗೆ ಯೋಗ ಬೈದನು ಕಾಕಾಜಿ ಬುಡುಗಡೆ ಮಲ್ಪುನ ಯೋಗ ಬೈದನು ಯೋಗ್ಯತೆ ಇತ್ತನಂಚಿನ ವ್ಯಕ್ತಿ ನಮ್ಮ ಇನ್ನು ಐನು ಕಾಕಾಜಿ ಬುಡುಗಡೆ ಮಲ್ತೊಂದುಲ್ಲೇರಿ ಪನ್ಪುನಂಜಿ ಮಸ್ತ್ ಖುಷಿತ ವಿಚಾರ. ಇನ್ನಿತ ಇನ್ನು ಕಾರ್ಯಕ್ರಮದ ಒಂಜಿ ಆಮಂತ್ರಣ ಪತ್ರಿಕೆ ಬುಡುಗಡೆ ಮಲ್ಪುನ ನಮ್ಮ ತಂತ್ರಿನ ಬಗ್ಗೆ ಹೆಂಗೆ ರಡ್ಡು ಪಾತ್ರ ಪನೋಡಾಪುಂಡು ದಯಪಂಡ ಪಂಡಿಜಿನ ತಪ್ಪಾಪುಂಡು ನಂಗೆ ಮಾತೆರೆಗಳ ಪರಿಚಿತವಾಯಿನಂಚಿನ ವ್ಯಕ್ತಿ ನಂಗೆ ಬೇತೇರ್ಲತ್ತು ದೂರದಾರತ್ತು ನಮ್ಮ ಕ್ಷೇತ್ರದ ಮಾಗಣದ ತಂತ್ರಿಲು ರಘುರಾಮ್ ಭಟ್ರು ಒಂಜಿ ಸರಳ ವ್ಯಕ್ತಿ ಒಂಜಿ ಆಡಂಬರ ಪನ್ಪುನದ ಆಲಜ್ಜಿ ಅರೆ ಯೋಗ್ಯತೆಲಿತ್ತಿನೊಂಜಿ ವ್ಯಕ್ತಿ ಆರಡ ಮಸ್ತ್ ಅರ್ಣ ತಂತ್ರ ವಿದ್ಯೆಲರೆ ಗೊತ್ತಿತ್ತು ನಂಚಿನ ಒಂಜಿ ವ್ಯಕ್ತಿತ್ವ ಅರ್ಣ ಮಸ್ತ್ ಕಲ್ತನಾರು ಆಂಡ ಏನು ಕಲ್ತದೆ ಯಾನೊಂಜಿ ತಂತ್ರಿ ಪನ್ಪುನ ಒಂಜಿ ಆರೆ ಹಾಮ್ ಆರಡೆಜ್ಜಿ ಏರಡ ಬೋಂಡಲ ಆರೆ ಬಾರಿ ಪೊರ್ಲುಡು ಪಾತಿರ್ನಾರು ಪೊರ್ಲುಡೆ ಏನಡ್ ದಾದಾವಡು ಆರೆ ಯಾಪಲ ಇಂಚ ಮಲ್ಪುನ ವ್ಯಕ್ತಿ ಅತ್ತಂದು ಇಂಚ ಮಲ್ತನ ವ್ಯಕ್ತಿ ಹತ್ತು ಕೈ ನಟದನಾರು ಹತ್ತು ಆರು ಕೊಡುಗೈ ದಾನಿಲ ಅಂದಾರು ಆರ್ನ ವ್ಯಕ್ತಿತ್ವದ ಬಗ್ಗೆ ಬರೋಣ ಪೋಯ್ಸರ್ತಿದ ಬ್ರಹ್ಮಕಲಶದ ಪೊರ್ತುಡು ಎಂಗ್ಳು ಕಾಗಜ್ ಬರೋ ಪ್ರಿಂಟ್ ಮಲ್ಪರ ಕೊರ್ದಾನಗ ರಾಜೇಶ್ ಬಂಡೇರು ನಮ್ಮ ಬ್ರಹ್ಮಕಲಶದ ಪೊರ್ತುಡು ಕುರುನಾಡು ದೇವಸ್ಥಾನದ ಜಾತ್ರೆ ನೇಮುಂಡು ದಾದ ಮಲ್ಪುನಿ ಪೂರ ದೆಂಚಿನ ಮಲ್ಪುನಿ ಐಕ್
ದಾದಾನಲ್ಲಿ ಪರಿಹಾರ ಮಲ್ಪೋಡತ್ತ ಕಾಕಜಿ ಪ್ರಿಂಟ್ ಕೊಡ್ತು ದಾದ ಮಲ್ಪ ಎಂಕ್ಲ ಮಲ್ಲ ಟೆನ್ಷನ್ ಆದ್ಕೊಂಡು ಎಂಕ್ಲ 2-3 ಜನ ಬೋದು ಈ ಊರ್ದ ಹಿರಿಯರಡ ಪಂಡಕ್ಕೆ ಬಂಡೇರಿ ಎಂಕದ ಎನರ್ದಾಲ ಮಲ್ಪೆರ ಆಪುಜಿ ಎಂಜಿನ ತಂತಿಲ್ ನಡೆ ಪೋಲೆ ಅಂಚೆ ಎಂಕ್ಲು ಅಲ್ತು ಸೀದಾ ಯಾನ್ ರಾಜೇಶ್ ಸುಧೀರ್ ಕೊಂಚ 4 ಜನ ತಂತಿರ ಇಲ್ಲಡೆ ಹೋದ ಇಂಚೆ ಪಂಡ ಕಾಕಜಿ ಎಂಕ್ಲು ಒಂದು ಕೊಡ್ತ ಬ್ರಹ್ಮಕಲಶದ ಪ್ರಿಂಟ್ ಕೊಡ್ತ ಆಂಡ ಐತೆ ನೇತ ನೇಮಗೆ ಎತ್ತ ನೀನು ಐಕ್ ದೆತ್ತಿ ಬೇಂಡಿ ಏರ್ ಬಣ್ಣಿ ನೇಮ ಒಂದು ಏರು ಆ ದಿನ ನೇಮ ಒಂದು ಏರ್ ಬಣ್ಣಿ ಯಾನ್ ತಂತ್ರಿ ಉಪ್ಪುನಾಗ ಎಂಡಕ್ಕೆ ಏನಂದು ಏರು ನೇಮ ದಿನ ದಿಪ್ಪೇರಿ ಯಾಪ ಅಂಚಿನ ಅಧಿಕಾರ ಏರೇ ಕೊಡ್ತೀನಿ ಯಾಮಕ್ಕೆ ತಂತ್ರಿದೆ ನಿಗಳು ದಾಲ ಪೋಡಿ వచ్చి ಯಾನ್ ತೂದು ಅಡ್ಜಸ್ಟ್ಮೆಂಟ್ ಮಲ್ತು ಕೊಡ್ಪ ನಿಗಳು ಬ್ರಹ್ಮಕಲಶ ಮಲ್ಪುಲೇ ಪನ್ಪ ಒಂಜಿ ಆ ಒಂಜಿ ಎಂಕ್ಲೆಗೆ ಒಂಜಿ ಧೈರ್ಯದ ನುಡಿ ಕೊರ್ನಾರು ನಮ್ಮ ತಂತ್ರಿಲು ಈ ಸರ್ತಿದ ಬ್ರಹ್ಮಕಲಶದ ಪೊರ್ತುಗಳ ನಮ್ಮ ಪೊಯ್ ಸರ್ತಿ ದಿನ ಅದು ಒಂಚೂರು ನಂಗೆ ದಿನ ಒಂದು ಆಂಡಲ ಆಂಡ ತಂತಿರುಳು ಬಂಡೇರಿ ನಿಗಲ್ನ ಕುಡಿ ಜಾಯಿ ಬೊಕ್ಕ ನಮ್ಮ ಮೂಲು ಬೇಲೆ ಆಪು ನಂಚದ ಆ ದಿನ ತೊಂದರೆಜ್ಜಿ ಪನ್ಪುನ ಒಂಜಿ ಆ ಒಂಜಿ ಅನುಗ್ರಹ ನಂಗೆ ತಿಗುದುಂಡು ಇಂಚಿನ ವ್ಯಕ್ತಿ ನಮ್ಮ ಅಲ್ಪ ಬತ್ತದು ನಮ್ಮಂಜಿ ಈ ಆಮಂತ್ರಣ ಬುಡುಗಡೆ ಮಲ್ಪೊಡುದಂಡ ನಮ್ಮಾತ್ಮಲ್ಲ ಭಾಗ್ಯದಕ್ಲು ಏರ್ಲೆಜ್ಜಿ ಬಣ್ಣದೆ ಅನ್ಪನೊಂದಿಲ್ಲ ಎಂಗ್ಲು ಕೋಡೆ ಕಾಂಡೆ ಶರವಗು ಬೋದು ಕಾಕಜ್ದಿದ್ದು ಕೋಡೆ ಬೈಯಾಡು ಕುರುನಾಡ ದೇವಸ್ಥಾನ ಕಾಕಜ್ದಿದ್ದು ಆ ಸೋಮನಾಥನ ಅನುಗ್ರಹನ ನಮ್ಮ ದೆತ್ತೊಂದ ಇನಿ ಈ ಶುಭ ಗಳಿಗೆಡು ನಮ್ಮ ತಂತ್ರಿಲ್ನ ದಿವಿ ಆಸ್ತೋಡು ಇತ್ತೆ ಕಾಕಜಿ ಬುಡುಗಡೆ ನಮ್ಮ ಮಲ್ತೊಂದುಲ್ಲ ಮಾತಿರ್ಲವರ ಲಕ್ಕದುಂತು ಸ್ವಾಮೀಜಿ ನಮ್ಮ ತಂತ್ರಿಲು ಕಾಕಜಿ ಬುಡುಗಡೆ ಮಲ್ಪೋಡು ಬೇಲೆಗೆ ಬರ್ತದೆ ಒಂದಲ್ಲ ಕಾಕಾಜಿ ಬರ ಪ್ರಿಂಟ್ ಮಲ್ತದೆ ನೇಟೆ ತಪ್ಪು ಉಪ್ಪು ಐಕೆ ಎಂಜಿನ ಎತ್ತಿನಲ್ಲ ಜವಾಬ್ದಾರಿ ಎನ್ನ ಮಿತ್ತೆ ಬಾಡ್ಲಿ ದಯವಂಡ ಯಾನೆ ಮಲ್ತನ ಕಾಕಾಜಿ ನೇಕೆ ಏರ್ನಲ್ಲ ಸಲಹೆ ಸಹಕಾರ ದೆತ್ತೊಂದು ಮಲ್ತೀನಿ ಅತ್ತ ನಿಕ್ಕಲು ಕೊರ್ನ ಪೂರೇನ ಪುದಾರಿ ಕೆಲವು ಪೊಯ್ ಸರ್ತೆ ಪುದಾರನ ಬುಡ್ದು ಈ ಸರ್ತೆ ಕೆಲವು ಸೇರಾದು ಮಲ್ತನಂಜನ ಕಾಕಾಜಿ ನೇಟು ಜಾತಿ ಭೇದ ಇಜ್ಜಂದೆ ಯಾನು ಮನಪೂರ್ವಕ ಮಲ್ತದೆ ಪನ್ಪುನ ತೃಪ್ತಿ ಎಂಕೊಂಡು ಬಟ್ ನಿಕ್ಲೆದಾಲ ತಪ್ಪು ಉಪ್ಪು ಖಂಡಿತ ಉಪ್ಪು ಐಕೆ ಯಾನು ದಾಲ ತಪ್ಪು ಇತ್ತು ನಿಕ್ಲೆ ಕ್ಷಮೆಗೆ ಏನೊಂದು ಪತ್ತಿತ್ತನೇ ಮುತ್ತುಗೆ ನಮ್ಮ ಗ್ರಾಮ 4 ಗ್ರಾಮಕ್ಕೆ ಒಂಜಿ ಮಾಗಣೆ ಈ ಮಾಗಣೆಗೆ ಮಹಾಗಣಪತಿ ಸೋಮನಾಥಿ ಆದಿದೇವರು ಅಂಚನೆ 4 ಬರಿಟು ರಾಜ್ಯನ ದೈವಳು ನಾವು ಅಪ್ಪ ಮಾತಾಜಿಗಳ ಕಾಪ ರಕ್ಷಣೆ ಬೋಡು ಬಂದ್ಬಿಟ್ಟಿನ ಬೇಲಿದಲ್ಕ ನಂಗೆ ನಾವು ಒಂದೇ ನೆನಪುಜ ಅವು ಪಜ್ಜಿರತ್ತ ಅಂದು ಅವು ಕುರ್ನಾಡತ್ತ ಅಂದು ಅವು ಚೇಳೂರತ್ತ ಅಂದು ಅಪ್ಪನಗ ಅವು ನಮ್ಮ ಪೂರ್ವ ನಮ್ಮ ಒಂಜೆ ನಮ್ಮ ಒಂಜೆ ಇಲ್ಲದ ಪರಿಸರದ ಇತ್ತು ಕಾಂದು ಮಾತೆಲ್ಲ ಸೇತು ಒಟ್ಟು ಮಲ್ತಂದಾನೆ ಮಾತ ಕೆಲಸ ಅವರ ಸಾಧ್ಯ ಉಂಟು ಇನ್ನು ಇದನ್ನು ಮಾಡ್ತು ಬತ್ತ ನಾವು ಎಲ್ಲೇ ಕೆಲಸ ಮೆನ್ನೆ ಎತ್ತುಂಡು ಏನಾಗಿಟ್ಟ ಪಂಡೆ ರೀ ಬರ್ಪುಜಾರೆ ಹೋಗಲೆ ಉಳ್ಳೆ ಇಜ್ಜಿ ಏನು ಬರ್ರೆ ಹೆಂಗೆ ಇವುಲ್ಲತ್ತ ಅಂದೆ ಹತ್ತತ್ತವು ಅವಳು ಎಲ್ಲ ಬರ್ರೆ ಉಂಡು ಅಪ್ಪನಾಗ ಏನು ಆಲೋಚನೆ ಮತ್ತೆ ದುಂಬುದ ಏತು ವರ್ಷವು ದುಂಬು ಅಪ್ಪಗ ಬ್ರಹ್ಮೋತ್ಸವ ಏನು ಬೈದೆ ಮಲ್ಲ ತಂತ್ರಲ್ಲ ಎಲ್ಲ ಇತ್ತು ಇಕ್ಲಿ ನೆಂಪುಂಡ ಜಗುತ್ತಿ ಅಪ್ಪ ಜವಾನಿ ಅದು ಇಲ್ಲೇನು ಅಪ್ಪನಾಗ ಮಾತ ಕೆಲಸ ಮಾತ ಪೋರ್ಲುಡ ಆತಂಡು ಹೇಳಿದಕ್ಕ ಏತು ವರ್ಷ ಅಂಡಿರಿ 13 ವರ್ಷ ಅಂದು 16 ವರ್ಷಕ್ಕೋರ ಕೂಡ ಆವಡು ಲೆಕ್ಕ ಅವು ಹೆಚ್ಚು ಕಮ್ಮಿ ಪ್ರಶ್ನೆ ಹಚ್ಚಿ ಈ ನಮ್ಮ ತೀರ್ಮಾನ ಆಗ್ತದೆ
ದೇವೇರ್ನ ಅಥವಾ ದೈವದ ತೀರ್ಮಾನ ಅನಿದೋಜುಕ ವಾಪು ನಮಗೆ ಒಂಚೂರು ಹೆಚ್ಚು ಕಮ್ಮಿ ಅನ್ನೋದು ನಮ್ಮ ಚಿಂತನೆ ಮಲ್ಪರ ಬಲ್ಲಿ ದಯ ಅವತ್ತು ಆದಿದ ದಿನಕ್ಕೂ ದೈವ ತೀರ್ಮಾನ ಕೊಡ್ತೀವಿ ಬಕ್ಕೊಂಜಿ ದಿನಕ್ಕೂ ತೀರ್ಮಾನ ದೈವದ ತಿಕ್ಕ ನಮ್ಮ ತೀರ್ಮಾನ ಆಯಿತು ಅಂತ ಅಂಚನೆ ಇತ್ತ ದಿನೊಟ್ಟು ನಿಖಲು ಮಾಗಣ ಸೇರಿದು ದೈವದ ಬ್ರಹ್ಮಕಲಶ ಮಲ್ಕೊಂಡು ಬಂದು ನಿಖಲು ತೀರ್ಮಾನಕ್ಕೆ ತಂದಾರ ಈಗ ಸೋಮನಾಥರ ಪೂರ್ಣ ಅನುಗ್ರಹ ಒಂದೊಂದೇ ತೀರ್ಮಾನ 18 ಮುತ್ತುಂಡು ಬನ್ಯಾಕ ನಾವು 10 ಜನ ಕೈ ಮುಗ್ಗಿನ ಸ್ವಾಮಿ ನಡ ದುಂಪುವಲ್ಲ ಅಂದ ದೇವರು ಬನ್ಪೇರಿಗೆ ದೇವರು ಏಕಲ್ಪ ಕೋಪ ಮಲ್ಪು ಅಥವಾ ದೈವ ಕೋಪ ಮಲ್ಪೊಂದಿಜ್ಜಿಗೆ ನಮ್ಮ ಬನ್ಪ ದೇವ್ರ ಮುನಿಯರದ ಅನ್ನ ದೈವ ಮುನಿಂಡದ ಅನ್ನ ಏ ಪಲಜ್ಜಿ ದೈವ ದೇವ್ರ ಮುನಿಂಡ ಏರು ಒರಿಯರಲ್ಲ ಸಾಧ್ಯ ಇಚ್ಚಿ ನಮ್ಮ ಮಲ್ಪನೆಟ್ಟಿ ತತ್ತು ಬೋಡದೆ ನಮ್ಮ ತತ್ತು ಬೋಂಡು ಒಂಚ ಹಣ್ಣೊಂದು ಬಂದು ನಮ್ಮ ತೀರ್ಮಾನಕ್ಕೆ ತೊಗೊಂಡಂದೆ ದೈವ ದೇವರ ಮಿತ್ತು ಓಲ ನಮ್ಮ ದೇವರ ಬಲ್ಲಿ ಪಂಡರೆಲ್ಲ ಬಲ್ಲಿ ಅವನಿಗೆ ಇಂಥ ಸತ್ಯಗೆ ಇಂಥ ದಿನೊಟ್ಟು ಈಗ ಎಡ್ಡು ಉತ್ತಮ ಹಂಚಿತ್ತು ಕೆಲಸ ಉಜತ್ತದಾರ ಏನಾನು ಏನೋ ಈ ಪಾಪಡು ಉಳ್ಳಿ ಉಳ್ಳಿ ಅಲ್ಪ ಕುರ್ನಾಡು ಸೋಮನಾಥನ ಮುದೇಳು ಬಲೆ ಇರಂದೆತ್ತಾರೆ ನಡಪರಾಪುಜಿ ಅಂಡಲ್ಲಿ ಬರಡು ಬಣ್ಣಕ್ಕೇನು ಸಂತೋಷ ಒಪ್ಪುದು ಬತ್ತೆ ಒಂಚೂರು ಕಾಲ ಹೆಚ್ಚು ಕಮ್ಮಿ ಅಂಡಲ್ಲ ಅವು ಏನು ನಡೆದಲ್ಲ ಆದಿಪ್ಪು ಕಾಲ ಹೆಚ್ಚು ಕಮ್ಮಿ ಅಂಡಲ್ಲ ಎಡ್ಡೆಗಳಿಗೆ ಎಡ್ಡೆ ನಡೆದು ಲೇಟ್ ಆಂಡಿ ಗಳಿಗೆ ಹೆಜ್ಜೆ ಗೊತ್ತ ಲೇಟ್ ಎರಡದಿಲ್ಲ ಅವಡು ಆಂಡ ದೇವೇರನ ಸೋಮನಾಥನ ಅಥವಾ ದೈವ ಧರ್ಮ ದೇವತೆಗಳೇನ ಸಮಯ ಮುಂಜಾನೆ ಉಂಡು ಆ ಸಮಯ ಬಂದಿಟ್ಟು ನಮ್ಮ ಓಲಾಂಡ್ಲ ತತ್ತು ಬೋಧಿಪುವ ಅಪ್ಪನ ಅಮೃತಗಳಿಗೆ ಎಂದೇ ನಮ್ಮ ತೀರ್ಮಾನಕ್ಕೆ ತೊಗೊಂಡು ಅಪ್ಪನ ಯಾಯಪ್ಪ ಬ್ರಹ್ಮತ್ವ ಮಕ್ಕಳು ಇದ್ದೀರ ಬ್ರಹ್ಮತ್ವದ ವಾಕ್ಯದ ವೇದವಾಕ್ಯ ಅಂದತ್ತೆ ಆ ಪ್ರಕಾರಗಳು ಏನು ಬಣ್ಪೆ ಹೊರ್ಲೂರು ಮಾತಾ ಆಪನಕ ದೇವರು ಸೋಮನಾಥ ಎಲ್ಲ ಮಹಾಗಣಪತಿ 4 ಗ್ರಾಮದ ಮಹಾಗಣದ ಧರ್ಮ ದೇವತೆಗಳು ಇತ್ತೊಂದು ಅವನು ಪೊರ್ಲುಡು ತಂತ್ರಿ ಮುಖ್ಯನ ಪೊರ್ಲುಡು ಆಪನಲ್ಕಲ್ಲ ಮೀದ ಆ ಸೇವೆಯ ಪೂರ್ಣ ಮುಡಿಗಂಧ ಪ್ರಸಾದ ಗ್ರಾಮ ಮಾರ್ಗಗಳಿಗೆ ತಿಕ್ಕುನಲ್ಕಲ್ಲ ಅಂಚನೆ ಗ್ರಾಮ ಮಾಗಣೆ ಪೊರ್ಲು ರಕ್ಷಣೆ ಮಲ್ತಂದು ಕಾಪಾಡೊಂದು ಸರ್ವಜೋಟ್ಲ ವೃದ್ಧಿ ಮಲ್ತಂಡು ಪಾಂಚ ಪುಣ್ಯಗೆ ಸ್ಥಳದೇವರ ಅಂಚಿತ್ತಿ ಮಹಾಗಣಪತಿ ಸೋಮನಾಥಗಳ ಧರ್ಮ ದೇವತೆಗಳೆಲ್ಲ ಸೇರಿ ಅಂದ್ಕೊಂಡು ನಾಲ್ಕು ಗ್ರಾಮ ಒಂಜಿ ಮಾಗಣೆ ಅಂತ ಬನ್ಪ ಅಮ್ಮೆಂಬಳ ಮಾಗಣೆ ಐಟ್ ಪಜಿರಿ ಗ್ರಾಮ ಕುರ್ನಾಡು ಗ್ರಾಮ ಬೋಳ್ಯಾರು ಗ್ರಾಮ ಅಂಚನೆ ಚೇಳೂರು ಗ್ರಾಮ ಕುರ್ನಾಡು ಸೋಮನಾಥನ ಅಧೀನಡುಪ್ಪುನಂಚಿನ 4 ಗ್ರಾಮದ 4 ರಾಜನ್ ದೇವನು ಗಿರಾವು ಕುರ್ನಾಡು ದೇವ ಗ್ರಾಮಗಾನದಂಡ ಬೋಳ್ಯಾರಿಗೆ ಕುರಿಯಾರ್ ತಾಯಿ ಅಂಚನೆ ಪಜೀರಿಗೆ ವೈದ್ಯನಾಥ ಚೇಳೂರಿಗೂ ಅಂಗಾರ ಕೃಷ್ಣ ಈ 4 ದೈವಗಳನ್ನ 4 ಗ್ರಾಮದ ದೇವರು ವಿಶೇಷವಾದ ಪಜೀರಡ ನಂಗೆ 2083 ಬ್ರಹ್ಮಕಲಶ ಆಯ್ನೆದ ಬಕ್ಕ ಈ ಸರ್ತಿ 16 ವರ್ಷಕ್ಕೂ ಪುರ ದೇವಸ್ಥಾನದ ಭಂಡಾರ ಮನೆ ಜೀರ್ಣೋದ್ಧಾರ ಮಾಡ್ತದೆ ಐತೊಟ್ಟಿಗೆ ದೇವಸ್ಥಾನದ ಇತ್ತು ದೇವಸ್ಥಾನದ ಕಲಶದ ಇರ್ತದೆ ಈಗ ತಾಮ್ರ ಮುಚ್ಚಿನಂಚಿನ ವ್ಯವಸ್ಥೆ ಆತಂಡೆ ಕರಿ ವರ್ಷ ನಮ್ಮರ ಅಂದರೆ ಏಪ್ರಿಲ್ ತಿಂಗಳಿಗೂ ಬ್ರಹ್ಮಕಲಶದ ನಿರ್ಧಾರ ಮಾಡ್ತಿದ್ದ ಅಂಡ ಇಡೀ ಪ್ರಪಂಚಕ್ಕೆ ಇತ್ತಿನಂಚಿನ ಮಹಾಮಾರಿ ಕೊರೋನಾದ ಆ ಸಂದರ್ಭದ ಒಂಜಿ ವರ್ಷಕ್ಕೂ ನಮ್ಮ ಕಾರ್ಯಕ್ರಮ ಪಿರಬಹುದು ಆನಿದ ಸಂದರ್ಭಡು ಮಸ್ತ್ ಮಾತಾ ದೇವಸ್ಥಾನಗಳೆಲ್ಲ ಏಪ್ರಿಲ್ ಮೇ ಟಾಪ್ನಂಚಿನ ಕಾರ್ಯಕ್ರಮ ಪೂರ ದುಂಬುಬೋದಿತ್ತು ಅಂಚನೆ ಕರಿ ವರ್ಷ ಸೋಮೇಶ್ವರ ಮಾಗಣದ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶ ಕರಿನ ಏಪ್ರಿಲ್ ಟಾಪ್ನ ಇಟ್ಟಿತ್ತು ಅವಲ ಸರಿ ದುಂಬುಬೋದು ಈ ತಿಂಗಳು ಏಪ್ರಿಲ್ ಮುಟ್ಟ ಆಪಣು ಏಪ್ರಿಲ್ 26ನೇ ತಾರೀಕು ಮುಟ್ಟ 27 ತಾರೀಕು ಮುಟ್ಟ ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶ ಉಂಟು ಆ ಬ್ರಹ್ಮಕಲಶ ಮುಗಿನೊಟ್ಟಿಗೆ ನಂಗೆ ಮಾಗಣಿದ ತಂತ್ರದಾರ ನಂಗೆ ಬ್ರಹ್ಮಕಲಶಗೂ ಟೈಮ್ ಕೊಡ್ತೇನೆ ಐದೊಕ್ಕ ಸೋಮೇಶ್ವರ ಕೊಡಿಗರದ ಜಾತ್ರೆ ಹಾಕೊಂಡು ಆ ಸಂದರ್ಭ ಮುಲ್ಪ ನಮ್ಮ ಬ್ರಹ್ಮಕಲಶ ಸಹ ಆಯರುಂಡು ವಿಶೇಷವಾದ ಈ 4 ಗ್ರಾಮಡು ಎಂಚಿನ ಆನಂದನೆಲ್ಲ ಸೋಮನಾಥನ ಅಪ್ಪನೆದೆ ತಂದು ಸೋಮನಾಥನ ಆಶೀರ್ವಾದದ ಮಿತ್ತು ಸೋಮನಾಥ ದೇವಸ್ಥಾನದ ಮಾಗಣಿದ ನಮ್ಮ ತಂತ್ರದಾರಣಿಂಚಿನ ಪೂಜ್ಯ ಹಿರಿಯರಣಿಂಚಿನ ರಗ್ರಾಮ ತಂತ್ರಗಳ ಆಶೀರ್ವಾದ ಇತ್ತು ನಮ್ಮ ಕಾರ್ಯಕ್ರಮ ದುಂಬುದೀಪನಂಚಿನ ಸಂಪ್ರದಾಯ ಆ ಪ್ರಕಾರ ಇನ್ನಿತ ದಿನಟ್ಲ ನಮ್ಮ ಬ್ರಹ್ಮಕಲಶಕ್ಕೆ ಇತ್ತು ಪೂರ ನಮ್ಮ ತಯಾರಿ ಮಲ್ತೊಂದಿಲ್ಲ ಬೇತೆ ಬೇತೆ ನಮ್ಮ ನಡೆ ಬೇಲಿಲ್ಲ ಒಂದು ನಿತ್ಯ ನಿರಂತರ ಶ್ರಮದಾನ ನಮ್ಮ ಊರದಕ್ಕೆ ಮಾತೆಲ್ಲ ಸೇರಿದು ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಕೆಲ್ಲ ಸೇರಿದು ದೇವಸ್ಥಾನದ ಎಲ್ಲಂಜಿಗೆ ಜೀರ್ಣೋದ್ಧಾರಗ ಅಂಚಿನ ಬ್ರಹ್ಮಕಲಶಗ ಆಪನಂಚಿನ ಬೇಲೆ ಅಂಚಿನ ಈಗ ನಿಕ್ಲು ಪೂರ ಮುತುವರ್ಜಿದ್ದು ಆ ಬೇಲಿನ ಮುಂದುವರಿಸಿ ಒಂದಲ್ಲರು ಐತೊಟ್ಟಿಗೆ ಒಂಜಾತ್ ಕೆಲಸ ಊರಿಗೂ ಲೆಪ್ಪೋಲೆ ಮನ್ಪುನಂಚಿನ 4 ಗ್ರಾಮಗೂ ನಮ್ಮ ಈ 4 ಗ್ರಾಮಗಳ ನಮ್ಮ ದೇವಸ್ಥಾನದ ಇನ್ವಿಟೇಷನ್ ಆಮಂತ್ರಣ ಪತ್ರಿಕೆ ಮುಟ್ಟುನ ಭಾರಿ ಅಗತ್ಯ ಉಂಟು ಐತೊಟ್ಟಿಗೆ ಪರವೂರದ ಒಂಜಾತು ಜನ ಯೋಗ್ಯರ್ನಕ್ಲಿಗೆ ನಮ್ಮ ಈ ಬ್ರಹ್ಮಕಲಶೋತ್ಸವದ ಲೆಪ್ಪೋಲೆ ಮುಟ್ಟದು ಅಕ್ಲಿನ ಮಾತಾ ಸೇರ್ಸಾದ ಬಾರಿ ಗೌಜಿಡ್ ಬ್ರಹ್ಮಕಲಶೋತ್ಸವ ಮಲ್ಪುಣಿಂದ ನಮ್ಮ ತೀರ್ಮಾನ ಮಲ್ತದ ಸರ್ಕಾರದ ಕಾನೂನು ಒಂಜಿ ಕಡೆ ಟಾಣದಂಡ ಲೋಕಗೀತನಂಜಿನ ಮಹಾಮಾರಿದ ಕೊಡೊಂಜಿ ಅವತಾರ ಬತ್ತನಂಡ್ಲ ದೈವೆಚ್ಚಡ್ ನಮ್ಮ ಎಂಚಿನ ಅಂದೆಟ್ಟ ಆಪುಂಡ ಆ ಪ್ರಕಾರ ಮಲ್ಪುಣಿ ವಣದ ತೀರ್ಮಾನ ಮಂತಂದ ಪ್ರಕಾರ ಇನ್ನಿತ ದಿನಟು ಬಾರಿ ಶುಭ ಮುಹೂರ್ತಡು ಈ ಒಂಜಿ
ಆಮಂತ್ರಣ ಪತ್ರಿಕೆಯನ್ನು ಹಿರಿಯ ಅಂಚಿನ ರಘುರಾಮ ತಂತ್ರಿಯರು ಬಿಡುಗಡೆ ಮಲ್ತೇರು ಮಾಗಣ ದೇವಸ್ಥಾನಕ್ಕೆ ಆಳಿರ ಪಂಡ್ಲೆಕನೆ ಕಾಕಜಿ ದೀತ ಶರಾವ್ಗ ಕಾಕಜಿ ವ್ಯವಸ್ಥೆ ಆತಂದು ಅಂಚ ಇನ್ನಿತ ದಿನಟ್ಟು ಮೂಲೆ ನಮ್ಮ ಕ್ಷೇತ್ರದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆವಡನ್ನು ಸಂಕಲ್ಪ ಮಂತದಿತ್ತ ನಮ್ಮ ಒಂದು ತಂತ್ರಿ ಐನಾರು ಎಂಚ ಉಪ್ಪೋಡ ನಂಗೆ ಮಾತ್ರ ಹೇಳ್ದು ಕಾರ್ಗೆ ಚಪ್ಪಲ್ ಸಣ್ಣ ಪಾಡ್ತಿದ್ದೀರಿ ಅಂಗಿ ಪಾಡೊಂದಲ್ಲ ಆಡಮರ ಟಿ ವಿದ ಎದುರು ಅಂತೀರಂಡು ಅವ್ರನ್ನ ಲೆಕ್ಕಾಚಾರದಲ್ಲ ಬೈತಿದ್ದೀರಿ ಬಾರಿ ಕ್ರಮ ಧಾರ್ಮಿಕವಾದ ಶ್ರದ್ಧಾಭಕ್ತಿ ಎಂಚ ಉಪ್ಪೋಡ ಒಂಜಿ ಮಾರ್ಗದರ್ಶನ ಮನ್ಪಂಜನ ಯೋಗ್ಯರ ತಂತಿದ್ದಾರೆ ಆ ರೀತಿ ಕೂಡ ಆ ರೀತಿಯೇ ಬರ್ತದೆ ಇನ್ನೇನು ಅಂಕಿತ ಬಾರಿ ಪೊರ್ಲುಡು ಆಮಂತ್ರಣ ಪತ್ರಿಕೆ ಶುಭಾಸ್ತಡ ಬಿಡುಗಡೆ ಮಲ್ತೇರು ಕೋಡೆ ಕೋವಿಡ್ದ ಇಂಜೆಕ್ಷನ್ ದಿತ್ತೊಂದಿರಿ ಯಾರು ಬಣ್ಣ ಪಂಡಿರು ಸಾಧ್ಯ ಕೋಡೆ ಬೈಯರ ಜನ 5 ಗಂಟೆಗೆ ಕೇನಿಯರ ಓದಿತ್ತೆ ಅಪ್ಪ ಇಂಜೆಕ್ಷನ್ ದಿತ್ತೊಂದು ಅಪ್ಪ ಪಂಡಿ ಇತ್ತೇನೆ ರೆಡಿ ಉಂಟು ದೇತೋನವ್ರನ್ನ ದೇತೋನ್ಲೆ ಅಂಚೆ 5 ಗಂಟೆ ಕೋಡೆ ಇಂಜೆಕ್ಷನ್ ದಿತ್ತೊಂದಿಗೆ ಒಂಚೂರು ಚೂರು ಕೈ ಬರ ಬೇನೆ ಉಂಟು ಆಂಡಲ ವೈದ್ಯನಾಥನ ದಕ್ಕೆ ಬರಂದ ಕೈ ಜರ್ತಾ ಉಂಟು ಅಂಚ ಬಾರಿ ನಮ್ಮ ಮಿತ್ತ ಬಾರಿ ಪ್ರೀತಿದಿ ಇದು ಪೂಜ್ಯ ತಂತಿರ್ದಾರ ವೈದ್ಯರು ಅವ್ರನ್ನ ಈ ಒಂಜಿ ಪುಣ್ಯ ಕೆಲಸನ ಸ್ಮರಣೆ ಮಲ್ತೊಂದು ನಮ್ಮ ಜವಾಬ್ದಾರಿ ನನ್ನ ಅತಿ ಹೆಚ್ಚು ಉಂಡು ಈತನೇಟ ಕೆಲಸ ಮಲ್ತದ್ದು ಬಾರಿ ನಿಕ್ಲು ಮಾತಿರಲ್ಲ ಅಪ್ಪನಾಗ್ಲಿ ಅಂಚೆನೆ ಜವನೀರು ಪೂರ ಸೇರಿದು ಹಿರಿಯಾಕ್ಲೊಟ್ಟಿಗೆ ಸೇರೊಂದು ನಿಕ್ಲು ಬಾರಿ ಪೊರ್ಲುಡು ಕೆಲಸ ಮಲ್ತಾರೆ ನಾನು ಒಂದೇ ದಿನ ಅವಧಿ ಉಪ್ಪುಂಡು ಇನ್ನು 28ನೇ ತಾರೀಕು ಎಲ್ಲ 28ನೇ ತಾರೀಕು ತನಕ ಬ್ರಹ್ಮಕಲಶ ಆವೊಂದು ಉಪ್ಪುಂಡು ಈ ಹೊರತುಗು ಪೂಜ್ಯ ನೀಲೇಶ್ವರ ತಂತ್ರಿದಾರು ಬರ್ರೊಲ್ಲೇರು ಆಯ್ತು ನಡುಟು ಉಪ್ಪುನಂಚ ಒಂಜಾತು ಬೇಲೆಲ್ಲ ನಂಗೆ ಮಸ್ತ್ ಬಾಕಿ ಉಂಡು ದಯಮಂತದ ಇನ್ನು ಈಡೆ ಮುಟ್ಟ ಆ ರೀತಿ ಸಹಕಾರ ಮಲ್ತಾರೆ ಅವೇ ರೀತಿ ಮಾತ ಅಪ್ಪೆಲ್ಲೂ ಅಂಚೆನೆ ಬಂಧುಲ್ ನಕ್ಲು ಪೂರೆಲ್ಲ ಬರ್ತದೆ ಒರಿದಿನ ಕೆಲಸ ಎಂಚಿನೊಂಡ ಅವೇನು ಐನಾತು ಶೀಘ್ರ ಮಲ್ಪಡು ಅಂಚೆನೆ ಇನ್ವಿಟೇಷನ್ ಬೇತೆ ಬೇತೆ ಜವಾಬ್ದಾರಿ ಬೇತೆ ಬೇತೆ ಜನಕ್ಕೆ ಲೈ ಕೊಡ್ತಾನೆ ನಿಕ್ಲಿನ ಟೀಮ್ ಮಲ್ತದೆ ಆ 4 ಗ್ರಾಮಗೂ ಶುರುವಾತ ಕಾಕಜಿನ ಎತ್ತವನಂಚಿನ ವ್ಯವಸ್ಥೆ ಅವೇ ರೀತಿ ಪರ ಊರಿಗೆ ಓಡೆ ಪುರ ಕಾಕಜಿ ಇತ್ತೇರುಂಡು ಅಡೆಪುರ ಕಾಕಜಿನ ಎತ್ತವನಂಚಿನ ವ್ಯವಸ್ಥೆ ಮಲ್ಲ ಜವಾಬ್ದಾರಿ ನಮ್ಮ ಮಾತೆರ್ಲ ಮಿತ್ತನು ನಮ್ಮ ಮಾತೆರ್ಲ ಒಟ್ಟಾದ ಮಲ್ಪುನಂಚಿನ ಬೇಲೆ ಅಂದು ಮಾತೆರ್ಲ ಒಟ್ಟಿಗೆ ಎತ್ತಿದೆ ನಮ್ಮ ದೈವಸ್ಥಾನ ನಮ್ಮ ಮಗನದ ಆಪಣಂಜಿನ ಕಾರ್ಯಕ್ರಮ ಅಂಚಾದ ಮಾತೆರ್ಲ ನಿಕ್ಕ ಸಹಕಾರ ಕೊರಂದು ನನ್ನ ದುಂಬದ ಆ ಬೇಲೆನ ಬಾರಿ ಪೊರ್ಲುಡು ನಿಕ್ಲಿ ಸಹಕಾರ ಕೊರದು ಮಲ್ಪೋಡು ತೊಟ್ಟಿಗೆ ಬೇತೆ ಬೇತೆ ಎಂಚಿನ ನನ್ನ ಒರಿದಿನ ಕೆಲಸలుಂಡ ಆ ಕೆಲಸಲೆಲ್ಲ ಮಲ್ಪೊಡು ನಿಕ್ಲಿಕ್ಕೆ ಏನೊಂದು ವಿಶೇಷವಾದ ಹರೀಶಾಚಾರ್ಲು ಕಾಷ್ಟಶಿಲ್ಪದ ಬೇಲೆ ಬಾರಿ ಪೊರ್ಲುಡು ಮಲ್ತು ಕೊರದು ನಮ್ಮೊಟ್ಟಿಗೆ ಒಳ್ಳೆ ಪೊನ ಕುರ್ನಾಡ್ ಅಲ್ಪ ನಿತ್ತೇರು ಬರ್ತದೆ ಇನ್ನಿತ ಈ ಕಾರ್ಯಕ್ರಮಗಳ ಸೇರೊಂದೇರು ಅವರಿಗೆಲ್ಲ ಅಭಿನಂದನೆ ಪನ್ನೊಂದು ನಮ್ಮ ಮಾತೆರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಬಾಲ್ಯ ಲೆಕ್ಕ ಹುಟ್ಟಿತ್ತದು ಈ ಒಂಜಿ ದೈವದ ನನ್ನ ಒರಿದಿನ ಬೇಲೆ ಎಂಚಿನೊಂಡು ಎಲ್ಲ ಬ್ರಹ್ಮಕಲಶ ಉಂಟು ಬಾರಿ ಪೊರ್ಲುಡು ಮಲ್ತದೆ ಆ ವೈದ್ಯನಾಥನ ಅಂಚಿನ ಮಾಗಣ್ಯದ ಸೋಮನಾಥನ ದೇವರನ್ನ ಕೃಪಾ ಕಟಾಕ್ಷಕ ನಿಕ್ಲು ಮಾತೆರ್ಲ ಪಾತ್ರ ಆಡೋದು ವಿಶೇಷವಾದ ವಿನಂತಿ ಮಲ್ತೊಂದು ಒಂದು ನಮ್ಮ ಕ್ಷೇತ್ರ ದೈವರಾಯನ ಅರಸು ಪರಿವಾರ ದೈವದೇವರನ್ನು ಅಡ್ಡಬೂರೊಂದು ನಿತ್ಯ ಈ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ಮಂತಿನಂತಿನ ಪೂಜ್ಯ ಶ್ರೀ ರಘುರಾಮ ತಂತ್ರಿಯವರಿಗೆ ನಮ್ಮ ಸೇರಿನ ಪೂರ ಪರವಾರ್ದು ಉತ್ಪೂರಕ ವಂದನೆಯನ್ನು ಅರ್ಪಿಸ ಒಂದು ಅಂಚನೆ ಸೇರಿದಿನಂಚಿನ ಪ್ರತಿಪಾಲ ಅಜಕಲಗುತ್ತು ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಮೇರೆಗಳ ನಮ್ಮ ನಿಮ್ಮೆರನ ಪರವಾದ ಹೃತ್ಪೂರ್ವಕ ವಂದನೆಯನ್ನು ಅರ್ಪಿಸುವ ಒಂದು ಅಂತೆಯೇ ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಯಣ ರಾಜೇಶ್ ಶೆಟ್ಟರ್ ಪಜಿರ್ಗೊತ್ತು ಮೇರೆಗಳ ನಮ್ಮ ಪೂರನ ಪರವಾದಲ್ಲ ಹೃತ್ಪೂರ್ವಕ ವಂದನೆಯನ್ನು ಅರ್ಪಿಸುವ ಒಂದು ಅಂತೆಯೇ ಗಂಗಾಧರ ಗೊತ್ತು ಅರುಣ್ ಶೆಟ್ಟರ್ ಮೇರೆಗಳ ನಮ್ಮ ನಿಮ್ಮೆಲ್ಲರ ಪರವಾದ ಪೂರನ ಪರವಾದಲ್ಲ ಹೃತ್ಪೂರ್ವಕ ವಂದನೆಯನ್ನು ಸಲ್ಲಿಸುವ ಒಂದು ಅಂತೆಯೇ ಕಾರ್ಯದರ್ಶಿ ಎಂಕಲ್ನ ಕೋಶಾಧಿಕಾರಿ ಆಯರಂಚಿನ KR ಗಟ್ಟಿ ಕೊರಂತೋಡಿ ಬೇರೆಗಳ ಪೂರಕ ವಂದನೆಯನ್ನು ಅರ್ಪಿಸುವ ಅಂತೆಯೇ ಈ ಕ್ಷೇತ್ರದ ಪೂಜಾರನ್ನಗಳ ಹೃತ್ಪೂರ್ವಕ ವಂದನೆಯನ್ನು ಅರ್ಪಿಸುವ ಒಂದು ಅಂತೆಯೇ ಸೇರಿದಿನ ಪೂರ ಭಕ್ತರಿಗಳ ಒಂದು ಹೃತ್ಪೂರ್ವಕ ವಂದನೆಯನ್ನು ಸಲ್ಲಿಸುವ ಒಂದೊಳ್ಳೆ